Hi love family guys, good morning. ಮಾತಾಡಿಲ್ಲ ರಾಜರ್ಲ ಹಾಯ್ ಅಂತಂದ್ರೆ ಬಾರಿ ಕಷ್ಟ. ಗಾಡಿ ಬಿಡೋದು ಕೈ ಬಿಡ್ಲ ನಮ್ಮ ತೋಡಿ ಅಂದ್ ಬುದ್ಧ ಕಾಡು ನಿಕಲು ವಿಡಿಯೋ ತೋದಿತ್ತಾರೆ. ಅಮ್ಮನ ಬಾಂಬೆ ಹೋತಿನ, ಸೊ ಮ್ಯಾರೇಜ್ ಫಂಕ್ಷನ್ ಹೋದಿತ್ತೇನೆ. ಸೊ ಅಂಚನೆ ನಾನು ಎರಡು ದಿನ ಬುಡ್ದು ರಿಸೆಪ್ಷನ್ ಉಂಟು, ಅದಕ್ಕೋಸ್ಕರ ಡ್ರೆಸ್ ಕೊಡಿದ್ದೇನೆ ಮಾತ್ರ ಅಂದ್ ಮರಣ ಇತ್ತಿನ ಡ್ರೆಸ್ ಅಂದ್ ಸೀರೆ ಪಾಡುವ ಬಂದು ಮಂಗೆ ಮಲ್ತದು ರಿಸೆಪ್ಷನ್ ಒಂದಿನ ಹಂಗಿನ ಪಾಡಿ ಬೇತನೆ ಜೊತೆ ನೋಡ. ಅಂಚೆ ಸಾನ್ ಬಾಬನ್ ಜಪಡ ಬೈದೆ ಪಿನ್ನೆ ಅಂಟಿಲ್ಲ ಅನಿಶಾಲ ಬೈದೇರು. ಸೊ ಆಕಲು ಇಲ್ಲೇರು ಒಂದುಲ್ಲೇರು ಬಾನೆ ಅಂಚ. ಸರಿ ಗೈಸ್, ಇಂಥ ವ್ಲಾಗ್ ನಾನು ಸ್ಟಾರ್ಟ್ ಮಾಡ್ಕೊಂಡು ಬನ್ನಿ. ನನ್ನ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಆಗಿತ್ತು ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಗಲಿ. ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಲಿ ಗೈಸ್. ಅಂಚನೆ ನಮ್ಮ ಫುಡ್ ಪ್ರೊಡಕ್ಟ್ಸ್ ಬೋರ್ಡ್ ಇತ್ತಂಡ ತಿರ್ದ ನಂಬರ್ ಬರೋದು, ಆ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಾಡ್ಲಿ. ಈ ಟೈಮ್ ಒಂದು ಇಂಥ ವ್ಲಾಗ್ ನಾನು ಸ್ಟಾರ್ಟ್ ಮಾಡ್ಬೇಕಾಗತ್ತೆ. ಶಾಪಿಂಗ್ ಮಾತಾಡ್ ಗೈಸ್. ರಾಜರ್ತೀನಿ ಬ್ರೆಡ್ ಬೋಂಡ ತಿನ್ನೊಂದು ಅಂದ್ ತಿನ್ನಿ ತಿನ್ನಿ ತುಲೆ ಒಂದು ಡ್ರೆಸ್ ತಂಡೆ ಕಮೆಂಟ್ ಬಾಕ್ಸ್ ಪಾಡ್ಲಿ ಹೆಡ್ಡೆ ತಂಡ. ಸೊ ರಿಸೆಪ್ಷನ್ ಮತ್ತೆ ಸಿಂಪಲ್ ಆದ ಶೋ ಕೊಂಡು ಬಂದ ಆಣಿತ್ತು. ಸೊ ನಮ್ಮ ಕಟ್ಪಾಡಿ ಕಟ್ಸಲ್ತೆ ತೊನ್ನೆ ಮುಲ್ಕಿಡ್. ಸೊ ನೆಕ್ ಒಂಜಿ ಶಾಲ್ ಉಂಡು, ಅಂಚೆ ಒಂಜಿ ಪ್ಯಾಂಟ್ ಉಂಡು. ಸೊ ನೆಕ್ ಪ್ಯಾಂಟ್ ಅಗತ್ಯ ಇಜ್ಜಾಂದ ಆಪುಣೆ ಕಾತುಂಡು ಅಂಚ ಶೋಕಿತ್ತುಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲಿ. ಮಧ್ಯಾಹ್ನ 9 ಗೈಸ್, ಗಂಟೆ 12 ಕಾಲ ಅಂಡ್ ಯಾಕಲ್ಲ ಸಾನ್ ಬಾಬಾ ತುಲಿ. ಏಯ್ ಸಾನ್ವಿ ಹಾಯ್ ಮಲ್ಪ್ಲೆ, ಹಾಯ್ ಮಲ್ಪ್ಲೆ. ಆರು ಪರ್ಸ್ ಬತ್ತೊಂದು ಪಿದಾಡಿಯರು. ಸೊ ಎಂಗಲ್ಲ ಅನಿ ಚಿಕ್ಕಿ ಇಲ್ಲಿ ಇರ್ತಲೆ ಹಾಯ್ ಮಲ್ಪ್ಲೆ ಅನಿ ಚಿಕ್ಕಿ. ಪಿನ್ನೆ ಆಂಟಿ ಪೋದಾಂಡ್ ಡ್ಯೂಟಿ ಉಂಡತಿ, ಸೊ ಪೋಯೇರಾರು. ಇತ್ತೆ ನಮ್ಮ ದೂರ ಪಿದಾರ್ಥ ಪಂಡ ನಮ್ಮ ಊರ್ದ ಜಾತ್ರೆ, ಶಿಮಂತೂರ್ದ ಜಾತ್ರೆ, ಅದಕ್ಕೋಸ್ಕರ ಪಿದಾರ್ದ ಇನಿ ಮಸ್ತ್ ಸಮಯ ಅಂಡ್ ಶಿಮಂತೂರ್ಗ್ಲ ಪೋವಂದೆ. ಸೊ ಇನ್ನಿಲ್ಲ ಸಾನಿ ಅಂತೂ ಫ್ರೀ ಇಲ್ಲ ಅನಿ ಚಿಕ್ಕಿಲ್ಲ ಒಲ್ಲೇರು, ಅದಕ್ಕೋಸ್ಕರ ನಾನು ಪಿದಾಡ್ದೆ. ಅಮ್ಮ ಬರ್ಪೆ ಅಂತೇರು ಅಂಚ ಅದೇ ಆಗ್ಬೋದು. ಅಲ್ತದ ಬಕ್ಕ ಶಿಮಂತೂರ್ ದೇವಸ್ಥಾನ ಪೋಪಿನ ಬಂದುಲ್ಲ. ರಾಜರ್ ಬರ್ಪುಜೇರ್ ದಯಪಂಡ ರಾಜರಿಗೆ ಮಿಡ್ಲೆಡ್ ಕೆಲಸ ಒಪ್ಪು ನಡೆದವರ ಬರ್ಪುಜೇರ್ ಅಂಚ. ಹೆಂಗಲ್ಲ ಸಾನಿ ತುಲೆ ಮೂಲು ಪರ್ಸಾಗ್ಯನು ಶೀ ಚಿಚ್ಚಿ ನಮ್ಮನ್ನ ಗೈಸ್ ನಕ್ಲೆ ಕೊರ್ಲೆ ಮಗ ಪರ್ಸ್ ಕೊರ್ಲೆ ಬರ್ಬರ. ಹಾ ಹಿಂದೆ ಬನ್ನಿ, ಹಾ ಹಿಂದೆ ಇರ್ ಹಾಯ್ ಅಂಚ ಮನ್ಪುನು ಅವೇರು ಏರುಂದು ಏರು ತಿಚ್ಚನಾ. ಸೇ ಎಂಗಲ್ಲ ಸಾನ್ ಬಾಬು ಕೊಂಚ ಹೇರ್ ಬ್ಯಾಂಡ್ ಆನೊಂದು ದೀನಿ ಗೈಸ್ ಆರ್ ದೆಪ್ಪು ನಾನು ಎಷ್ಟು ಶೋಕ್ ತೋಜು ಅಂತಂಡು ಇಂಜಿರದ ಎರಡು ಪೂಜೆರಾರ್ ಅತೆ ಅತೆ. ಗೀತಾ ಕಬಿದಾಡಿ ಇರ್ತಲಿ ಶೋಕುಂಡ ಇರೇ ಕೊರ್ಕ. ಆಕ್ಚುಲಿ ಅಮ್ಮನ ಡ್ರೆಸ್ ಯಾನ್ ಪಾಡ್ನು, ಎನ್ನ ಡ್ರೆಸ್ ಆರು ಪಾಡ್ನು, ಎನ್ನ ಡ್ರೆಸ್ ಕಮ್ಮಿ ಆರು ಪಾಡ್ನು. ಅರೆಗೆ ಆತ ಇಷ್ಟ ಆಪ್ ಜೊತೆ ಅಮ್ಮ. ಹಾ ಕೆಲವು ಇಷ್ಟ ಆಪ್ ಜರೆಗ್ they ಅಲ್ಲಿ ಪೋಯಲು ಲಾಯ್ ಚಿಕ್ಕಿಜ್ಜಿ ಮಗ ಚಿಕ್ಕಿಜ್ಜೇರು ಚಿಕ್ಕಿ ಉಡುಪಿ ಪೋತೇರು ಟಾಟಾ. ಹೇ ಪಿಂಕ್ ಪಿಂಕ್ ಪಾಡು ಪಿಂಕ್. ಬತ್ತು ಬತ್ತು ಅಡ್ಪರ ಶುರು ಮಲ್ತಿನ ಒಂದು ಸನ್ ಬಾಬಾ ಇರ ಅಡ್ಪುನೆ ಅಡ್ಪುಲೆ ಮೊರಣಿ ಕಂಡಿ ಬಾಕಿಲು ಒಂದು ಒಚ್ಚು ಅಂತೋಲ್ ವೈಟ್ ಗೊತ್ತ ಟಿಶ್ಯೂ ಆತದೆ ಟಿಶ್ಯೂ ಯಾಮಂಡೆ ದೊಡ್ಡ ಲಕನೆ ಒಚ್ಚಿ ಕಂಡಿ ಬಾಕಿಲು ತುಲೆ ಗೈಸ್. ಬತ್ತು ಬತ್ತದು ಆರ ಅಡಪರ ಬಿದರ್ದೆ ಎಂಚ ಅಡ್ಪುನೆ ಎಂಚ ಬಗ್ಗೋಡು ಅಂತ ಬಗ್ಗಲೆ ಬಗ್ಗಲಿಗೆ ಸಾನ್ ಬಾಬಾ ದೊಡ್ಡ ಟಾಟಾ ಮನ್ಪೇರಿಗೆ ಟಾಟಾ ಅನ್ಪ್ಲೆ ಬಾಬಾ ತೋಜುವರಲ್ಲಿ ದೊಡ್ಡ ಅವಳು ಆ ರಿಕ್ಷಾಡ್ ಪೋರೆ. ಹ್ಮ್ ಎಂಚ ಪೋಪಿನಿ ರಿಕ್ಷಾಡ್. ಹ್ಮ್ ಮನಸ್ಸು ಮತಾಂಡ್ ಗೈಸ್ ಬತ್ಕುಲ ವಾಂಡೆ ಸಾನೆ ತುಲೆ ಪೋಕ್ರಿ ಸಾನಿನ ಪೋಕ್ರಿ ಅವಂದ ನನ್ನ ಪಿದಾಡ್ನಿಲ್ಲ ಅಲ್ಲಿ ಅದೇ. ಅಜ್ಜ ಅಜ್ಜ ಅಜ್ಜಗ್ ನಮಸ್ತೆ ಅನ್ಪ್ಲೆ ನಮಸ್ತೆ second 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 ಅಜ್ಜಗ್ ಪೋಲಿ ಈರ್ ಪೋಡು ಅಜ್ಜ ನಡೆಗ್ ಅಜ್ಜ ನಡೆಗ್ ಈರ್ ಪೋಡು ಸನ್ವಿ ಅತನ್ ದೂರ ಬಲೆ ಎಂಕುಲ್ ಪೋಪಿನ್ ಟಾಟಾ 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 Come on. ದೇವಸ್ಥಾನ ಪೋದ್ ಬತ್ತದ ಸಾನ್ವಿನೊಂಜಿ ನಿತ್ರೆ ಅದು ಅರಿನೊಂಜಿ ಕೂಸು ಪರಿಮರ ಮಲ್ತಾಂಡ್ ಅತ್ತೆ ಸಾನ್ವಿ ಎಂಚ ಕೂಸು ಮರಿ ಮಲ್ತಿನಮ್ಮ ಎಂಚ ಎಂಚ ಒಬ್ಬ ಬೂರಿಯರೆಂಗಲ್ಲ ಚಾನ್ ಬಂಗಾರ ಬೂರಿಯ ಡುಬ್ಬ ಬೂರಿನತೆ ಡುಬ್ಬ ಬೂರಿನತೆ ಒಂಜಿ ಕೂಸು ಮರಿ ಎಂಚ ಮಂತಿನಮ್ಮ ಇಂಚನೆ ಇತ್ತೆ ಸಾನ್ ಬಾಬಾ ಕಾರ್ಟೂನ್ ಪೂರ ತೂಪೆರತೆ ಅವು it ಬತ್ತಿನೇನು ಪೂರ ಯಾನ್ ಮಲ್ಪೊಡರೆಗ್ ಅದ ಕುಸ್ಸಿ ಆಪುನರೆಗ್ ಅತ್ತೆ ಸಾನ್ವಿ ಎಂಗಲ ಸಾನ್ವಿ ತುಲೆ ಆಟಿಲ್ ತಗೊಂಡಿಡ್ತಿನ ಪೂರಾ ಕೈಲನ್ ಪೂರ ಕಂತಿ ತೋಲ್ಮೂಲು ನಾನತ್ತೆ ಬಜೆ ಪಾಡ್ರಂಡು ಕೋಡೆ ರಾತ್ರಿ ಒಂತೆ ಮುಗಾಲ್ ಪೂರ ಪಾಡ್ದಿತ್ತ ನಂಚ ದಿತ್ತ ಹಾ ಅಂಚಾದಿತ್ತೆ ಸಾನ್ ಬಾಬಾ ಎಂಕ್ ಹೆಲ್ಪ್ ಮಲ್ಪುವೆರ್ಗೆ ಹೆಲ್ಪ್ ಮಲ್ಪುವರತ್ತೆ ಬಜೆ ಪಾಡ್ರೆ ಪಾಡುಗತೆ ಹಾ ಪಾಡಕ್ ಪೋಯತ್ತೆ ಪೊಯ್ ಬನ್ನಿ ಪೊಯ್ ಪೈ ಸಾನ್ವಿ ಒಂಜಿ ಹೆಲ್ಪ್ ಮಲ್ಪೆ ಪಂದ್ ಖಾಲಿ ಒಂಜಿ ಬಜ್ಜೆ ಏನ್ ಪತ್ತೊಂಪು ಒಂದು ಲೇರ್ ಮರ್ರೈ ಸಾನ್ವಿ ಈ ತುಂಡಲೆ ಮೂಲು ಆ ತುಂಡು ಇರ್ ಖಾಲಿ ಒಂಜಿ ಏನ್ ಪತ್ತೋಪಿನಾ ಒಂಜಿ ಏನ್ ಪತ್ತೋಪಿನಿ ತೊಟ್ಟೆ ಪತ್ತೊಂಬಲಿ ಬಲಿ ಪೊಯ್ ಅಮ್ಮಲ ಬಾಬಲ ಪೊಯ್ ಬಲಿ ಅಮ್ಮಲ ಬಾಬಲ ಪತ್ತಲೆ ಈ ಸೈಡ್ ಪತ್ತಲೆ ಬಜೆ ಕನ್ನಿ ಪೊಲೆ ಕನ್ನಿ ಬಜೆ ಕನ್ನಿ ಎಂಚ ನಿಂದು ಎಲ್ಲ ಮುಟ ಆಪುಣ ಅಂದತೆ ಮೇಡಮ್ ಎಲ್ಲ ಮುಟ ಅಂದ ಹಾ ನಮ್ಮ ಸಾನ್ವಿನ ಬಜೆ ಪಾಡ್ದ ಅಂಡಿ ತಾಡ್ತೊಂದುಲ್ಲ ಹೇಳ್ತಲೆ ಶೋಕ್ ಮಂತದ್ದು ಅತ್ತೆ ಸಾನ್ವಿ ಬಜೆ ಪಾಡ್ದಾಂಡ ಆಣ ಬಜ್ಜೆ ಪಾಡ್ದು ಗೈಸ್ ಬಜ್ಜೆ ಮಾತ ಪಾಡ್ದಾಂಡ ತುಲಿ ಎಂಗಲ್ಲ ಸಾನ್ವಿ ಅಂತೂ ಮಸ್ತ್ ಹೆಲ್ಪ್ ಮಾಡ್ತೀರಿ ಮಾತ್ರ ಹಿಂಗೆ ಭಾರಿ ಹೆಲ್ಪ್ ಮಾಡ್ತಾರೆ ಇರ್ ಮಾತ್ರ ಆಡ್ತದ ಬತ್ತದ ಪೂರ ಅದೇ ಹಾ ಅದೇ ಬಲೆ ಹೌದು ಅದೇ ಕೋಲು ಹ್ಮ್ ಓ ಕೋಲವು ಅಮ್ಮನ ಕೋಲೆ ಜುಜ್ಜುವಾ ಫೂ ಎಂಚ ಒರ್ಪು ನೈಟ್ ಫೂ ಫೂ ಎಂಗಲ್ಲ ಸಾನ್ವಿಗೆ ಪುಗ್ಗ ತಿಕ್ಕಂತಲಿ ಎಂಚ ಪೂರ್ಪುನು ಫೂ ಎಂಚ ಅಂಚನಾ ತುಗಿ ಕೊರ್ಲಿ ಅಮ್ಮ ಹೊರ್ತು ಕೊರ್ಪೆ ರೆಡಿ ಕೊರ್ಲಿ ಅಮ್ಮ ಹೊರ್ತು ಕೊರ್ ಅಮ್ಮ ಹೊರ್ತು ಕೊರ್ಪೆ ಕೊರ್ಲಿ thank you ಕೊರ್ಲಿ ಹಾಂ ಚೀ ಆಂದ್ ಇರಾನ್ ಇರಿ ಒಟ್ರಾಸ್ ಮುಗ್ಗ ಉಂಟ್ಲೆ ಹೊರ್ಪುಗ ಸಾನ್ವಿ ಪುಗ್ಗ ಉಂಡು ಫೈನಲಿ ಎಂಚಲ ಒಂಜಿ ಉಡ್ತಾಂಡೆ ಎಂಗಲ್ಲ ಪುಗ್ಗ ಅತ್ತೆ ಓ ಅವು ಆಪುಜಿ ಮಗ ಒಂದೊಂಜಿ ಪುಗ್ಗ ಬಾರಿ ಕಟ್ಟಿಂಡು ಒಂದೇನು ಕಾಯ್ಜಿ ಅತ್ತೆ ಆಪುಜಿ ಮಗ ಒಂದು ಶನ್ ಬಾಬಾ ಅವೆಂಚ ಬಾ ಡ್ಯಾನ್ಸ್ 10 ಪೈಸೆ ದುಡ್ಡಿಗೆ ಒಗ್ಗಿ ಒಂದ ಕಂಡೇನು ಹಾ ಇತ ಪಡ ಪೋರಾನ್ ಸಾನಿ ಪುಗ್ಗ ಪುಡಬಡ ಪುಡಪ್ಪ ಪುಡಬಡ there ಪುಡಪ್ಲಿ ಪುಡಪ್ಲಿ ಸಾನ್ವಿ ಪುಗ್ಗ ಪಡಪ್ಲೆ ಎಂಚ ಉಡೇನು ಎಂಚ ಪುಡಾಯಿನಿ ಚಪ್ಪ ಎಂಚ ಪುಗ್ಗ ಪುಡಾಂಡ ತುಲೆ ನಾನೈತೆ ಕುಡಂಜಿ ಪುಗ್ಗ ಎತ್ತ ನಾವು ಬರ್ಚಿಗೆ ದಕ್ಕಿವಲ್ ಅತ್ತೆ ಎಂಚ ಪುಡಾಯಿನ ಪಗ ಎಂಚ ಪುಡಾಯಿನಪ್ಪ ಚಪ್ಪ ಬನ್ಯತೆ ಬಡ್ಸತೆ ಓ ಪುಗ್ಗ ಬಡ್ಸತೆ ಬೊಚ್ಚತೆ ಹಾ ಬೊಚ್ಚವು ಟಾಪ ಬಂದ್ಬಿಡತೆ ಟಾಪ ಬಂದ್ಬಿಡತೆ ಬೋಡಿ ಅಮ್ಮರ್ತು ಕೊರಡೆ ಕೊರ್ಲಿ ಕೊರ್ಲಿ ಬೊಚ್ಚತೆ ನಾನಿತ್ತೆ ಒಂತೆ ಸಿರ್ಲಾಕ್ ಪ್ರಿಪೇರ್ ಮನ್ಪರಿಂಡು ಗೈಸ್. ಸಿರ್ಲಾಕ್ ದಾದ ಮತ ಪಾಡುವ ಬಂದೆ ಇಂಥ ವೀಡಿಯೋ ಪನ್ಪೆ ಅವೇನು ನಮ್ಮ ಏತಿತ್ತ ಕ್ವಾಂಟಿಟಿ ಯೂಸ್ ಮನ್ಪು ಐತ ಮಿತ್ತುಪ್ಪುನು ನಿಕ್ಲೆಗ್ ಇಂಗ್ರೀಡಿಯೆಂಟ್ಸ್ ಮನ್ಪೆ ಓ ಪೂರ ಪಾಡುವ ಅನ್ಪಂದು ಮಸ್ತ್ ಜನ ಇಂಕ್ ನಾನು ಕೊಡ್ತಿನ ನಂಬರ್ ಮಸ್ತ್ ಜನಕ್ಕೆ ಏನು ಅಂತಾರೆ ಡೌಟ್ಸ್ ಓ ಪೂರ ಸೀಡ್ಸ್ ಪಾಡುವಾರು ಓ ಪೂರ ಪಾಡು ಜಾರ ಪಂದು ಅದಕ್ಕೋಸ್ಕರ ಯಾನಿನಿ ಓ ಪೂರ ಐಟಮ್ ಪಾಡುವೆ ಅನ್ಪಂದು ಕರೆಕ್ಟ್ ಆದ ನಿಕ್ಲೆ ಪನ್ಪೆ. ತುಲೆ ಗೈಸ್ ಒಂದು 4 ಐಟಮ್ ಬೋರ್ಡು ನಮ್ಮ ಸಿರ್ಲಾಕ್ ಮನ್ಪರೆ. ಮೇನ್ ಆದ ಒಂದು ತಲೆ ಉಡ್ದು ಕಪ್ಪುದ ಅಂಚೆನೆ ಮೂಲ ಗೋಧಿ ಉಂಡು ಮಸ್ತ್ ಗಟ್ಟಿ ಸ್ಟೋರ್ ಮಂತಿತ್ತೆ ಅಂದ್ ಪರೆ ಪೋಪುಜಿತ್ತೆ ಮಸ್ತ್ ಗಟ್ಟಿ ಬಾಯ್ದಿ ಓಡಾಪುಂಡು ಈಜಿನ ಗುಗುರು ಪೂರ ಆಪುಂಡು ಐಕೋಸ್ಕರ. ಅಂಚೆನೆ ಮೂಲ್ತರೆ ರೈಸ್ ಉಂಡು ಸೋನಾ ಮಸೂರಿ ಅಂಚೆನೆ ಮೂಲು ಪೂರ ಸೀಡ್ಸ್ ಉಂಡು ತುರಿನೆಟ್ ತೊಗರಿಬೇಳೆ ಅಲ್ತ ಬೊಕ್ಕ ಮೂಂಗ್ ದಾಲ್ ಮಸೂರ್ ದಾಲ್ ಅಂಚನೆ ಕಡಲೆಬೇಳೆ ಪೂರ ಉಂಡು ನೆಟ್ ಶೋಕ್ ಮಂದು ವಾಶ್ ಮಂತದ್ದು 5 ದಿನ ದೊಂಬು ಪಾಡ್ದು ನುಂಗಾದೀತಿ ನಂದು ಒಂದು ಪೂರ ಐಟಮ್ಲ. ಅಂಚನೆ ನಮ್ಮ ಡ್ರೈ ಫ್ರೂಟ್ಸ್ ಯೂಸ್ ಮನ್ಪ ಓ ಪಂಡ ಬಾದಾಮ್ ಬೊಕ ಬೀಜ ರಡೇ ಬಗೆನೈತೆ ಸದ್ಯಕ್ಕೆ ಯೂಸ್ ಮನ್ಪುನು ಅದೇ ಪಂಡ ಆಜಿ ತಿಂಗೋಲ್ದ ಮಿತ್ತದ ಜೋಕ್ಲೆ ಕೊರ್ಪಿನ ಎಡ್ದಾವರ ರಡ್ಡೆ ಡ್ರೈ ಫ್ರೂಟ್ ನಮ್ಮ ಯೂಸ್ ಮನ್ಪುನು. ಅವುಲ ಬಾದಾಮ್ ನಮ್ಮ ನೀರಿಡು ಪಾಡ್ದು ಬೊಕ್ಕ ಒಂಚೂರು ನುಂಗಾದು ಬೊಕ್ಕ ಫ್ರೈ ಮಂತ್ ಪಾಡ್ನು ಹೀಟಾರೆ ಬಲ್ಯತೆ ಅದಕ್ಕೋಸ್ಕರ. ಸೊ ಈತೆ ಸೀಡ್ಸ್ ಅನ್ನು ಪೂರ ಪಾಡುವ ಕೆಲವು ಜೋಕ್ಲೆಗ್ ರಾಗಿ ಆಪೂಜಿ ಅಂಚನೆ ಪದೆಂಗಿ ಆಪೂಜಿ ಅದಕ್ಕೋಸ್ಕರ ರಾಗಿ ಬೊಕ್ಕ ಪದೆಂಗಿನ ನಮ್ಮ ಬುಡ್ದು ಬೊಕ್ಕದ ಪೂರ ಸೀಡ್ಸ್ ಎಲ್ಲ ನಮ್ಮ ಮೂಲ ಪಾಡೊಂದಿಲ್ಲ. ವೇಟ್ ಗೇನ್ ಆರೆ ಮಸ್ತ್ ಹೆಲ್ಪ್ ಮಲ್ಪುಂಡು ಸಿರ್ಲಾಕ ಅದಕ್ಕೋಸ್ಕರ. ನೆಟ್ದಲ್ಲ ಡೌಟ್ ಜಿನ್ ಎನ್ವೆ ಡೌಟ್ ಇತ್ತಂದ ಕಮೆಂಟ್ ಬಾಕ್ಸ್ ಮಾಡ್ಲೆ ಗೈಸ್.